ಪಿರೌದ ಸಂಚಿಕೆಡೆಂಕುಲು ಈ ನಾಗಲೋಕ ಪರಶುರಾಮ ಸೃಷ್ಟಿ ಬಕ್ಕ ಬೆಮ್ಮೇರು ಎಂಚ ಕುಡುವರಿ ಬಿತ್ತದು ಇಂದೇ ಕೊಂಚ ಫಲವಂತಿಕೆ ಕೋರಿಯರು ಅಂಚನೆ ಪರಶುರಾಮ ಎಂಚ ಕುಡರಿ ದಕ್ಕದು ಈ ಭೂಮಿನ ಉಂಡು ಮಲ್ತೆ ಇಂಚಿನ ಒಂಜಿ ತತ್ವನು ಎಂಗುಲು ಪೋತ ಬಂಡ ನಾಗಾಲೋಕ ಬಂಡ ದಾದೈತೆ ಫಸ್ಟ್ ಎಂಗುಲು ಪರಶುರಾಮ ಆವಡು ಐಡ್ದು ಬಕ್ಕ ಪೂರ ತತ್ವ ಎತ್ತೋ ಜನಕ್ಕೆ ಕೂಡ ನನ್ನ ಬನ್ನೋಡ ಒಂದು ಚರ್ಚೆ ಇನ್ನಿಕ್ಲಂಡ ಆ ಚರ್ಚೆ ಮುಖ್ಯ ಆತನೆಟೆ ಚರ್ಚೆ ಐತೆ ಎಂಗುಲು ದೈವ ಅಂದ್ ಬನ್ನಾಗ ಈ ದೈವ ತೋಜ್ಜತೆ ಎಂಕ್ಲೆ ತೋಜ್ ಎಂಗುಲು ಖಾಲಿ ಮಂಚಡು ಅಥವಾ ಒಂಜಿ ಪೂವ ಪೂರ ತಾರಯ ಬಂಡನ ಪೂರದ ಇದು ಎಂಗುಲು ನಂಬಂದಿತ್ತಿಂದ ಓವೇನ್ ನಂಬಿನಿ ಅವಳು ಇತ್ತಿನ ಒಂಜಿ ತತ್ವನೇ ನಂಬಿನಿ ಇತ್ತೆ ಆ ತತ್ವ ತೋಜುಂಡಾಗೆ ತೋಜ್ಜತೆ ಅವು ಎಂಚ ಉಂಡಿದೆ ಅವು ಪರೋಟು ಉಂಡು ಅಂಚಾದವು ಪರಶುರಾಮೆ ಎಂಕ್ಲಡ ಪೂರ ಇನ್ ಯಾವ ವ್ಯಕ್ತ ಆಂಡು ಬತ್ತ ಏನಡೊಂಜಿ ದೈವ ಉಂಡು ಆ ದೈವ ಏನಡೊಂಜಿ ಜಾಗ್ರತ ಆಂಡು ಇತ್ತಿಂದ ಏರು ವ್ಯಕ್ತ ಆಯ್ನಿ ಪರೋಟು ಏರು ಇತ್ತೆನ ಆ ಇತ್ತೆಮ್ಮ ಯಾನು ಏರು ರಾಮ ಇತ್ತೆ 25 ಯಾನು ಸೊ ಮೂಲ ಎಂಕ್ಲೈತೆ ಮೂಲ ಕಲ್ಪೆರಪ್ಪು ನಿನ್ನ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಈ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಅಥವಾ ನೇತಿ ನೇತಿ ನಾ ಇತಿ ಇನ್ನೇನು ಕಲ್ಪೋಡು ನಿತ್ತಿಂದ ಫಸ್ಟ್ ಪರಶುರಾಮೆ ಬಂಡದ ಅದಂದು ಗೊತ್ತಾವಡು ದಯವಿಟ್ಟು ನಾವು ಚಿರಂಜೀವಿ ತತ್ವ ಅಂತ ದಯವಿಟ್ಟು ನಾವು ಸೈ ಪೂಜಿ ಅವು ಸೈ ಪೂಜಿ ಆ ಸೈ ಅಂದಿನಂಚಿನ ತತ್ವ ನೆಂಕುಲು ಪತ್ತೊಂದು ಪೋಪು ನಿತ್ತೆ ಸೈಪುನೇನತ್ತು ತೀತು ದೈವಲು ಭೂತ ನಾಗಿ ಇಂದು ಊಲ ಸೈಯರೆಜ್ಜಿ ದಯವಿಟ್ಟು ನಾವು ಚಿರಂಜೀವಿ ಅಂಚಿನ ಚಿರಂಜೀವಿ ತತ್ವಡು ಎಂಕುಲು ಬದುಕುನಾಗ ಎಂಕುಲಿಗಿತ್ತೆ ಒಲ್ಪ ಒಲ್ಲ ಎಂಕುಲು ಅವು ನಾಗಲೋಕಡುಲ್ಲ ಪಂಡ ಏತು ನಮನೆದ ನಾಗನಕುಲು ಎಂಕುಲ ಉಲ್ಲೇಡು ಇನ್ನೇನು ಪೂರ ಎಂಕುಲು ದುಂಬುದ ಸಂಚಿಗೆಡು ತೂತ ಎಂಕುಲು ಇನಿ ಆ ಪರಶುರಾಮ ಸೃಷ್ಟಿಡು ಬೇತೆ ಬರದಾದ ಪುರ ಉಂಡು ಸೊ ಇಂಚ ನಾಡೊಂದು ಪೋನಾಗ ಒಂಜಿ ಯೋಗದ ತತ್ವ ಎನ್ನ ಗುರುಕುಲ್ಲ ಸುರು ಅವೇ ಜಾಗಕ್ಕೆ ಪೋಯಿ ಬಕ್ಕ ಈ ಪುರ ಕತೆ ಸುರ ಇಂದ ಬಿಡ ಐಕರ್ನ ಕುಟುಂಬ ಬಕ್ಕ ಕ್ಷತ್ರಿಯ ವಂಶ ಇಂದ ಪುರ ಕತೆ ಪುರ ಉಂಡು ಅಲ್ಪ ಅಂಚೆನೆವು ಬಂಡೆಕಲ್ಲು ನಡು ಕಾಲಭೈರವೆ ಬಕ್ಕ ಅಂಚೆನೆ ಸುತ್ತಲ ಕೋಟೆದ ಕುರುಹುಲು ಪುರ ಉಂಡಲ್ಪ ಸೊ ಅಂಚಿನ ಒಂಜಿ ತತ್ವನು ಯಾನು ಎಂಚ ಬತ್ತೆ ಒಂಜಿ ಧೂಮಾವತಿ ಎಂಚಿನ ಪೂರ ತತ್ವ ಆ ಧೂಮಾವತಿ ಎಂಚ ಮೂಲ ಮಾತನ್ಲ ಕವರ್ ಮಲ್ತುಂಡು ಎಂಚ ಸ್ತಂಭನ ಮಲ್ತುದಿಂಡು ಸೊ ದಾಯಗಿ ಇನ್ನಿ ಮುಟ್ಟ ನಿನ್ನಿ ಕಲ್ಲು ದಾಲ ಪಿದೈಗ ಪ್ರಚಾರಗು ಬೈಜ್ಜಿ ಬರಿಯರೆ ವಾ ಬೀಗ ಇತ್ತುಂಡು ಸೊ ಆ ಬೀಗನು ಎತ್ತೆ ಈ ಬೀಗ ದೆತ್ತಿ ಸಾತಿಗೆ ದಾದಾಂಡು ಇದು ಎಂಕ್ಲು ಅಡೆ ಪೋಡಾಂಡು ಎಂಕ್ಲೆಲ್ಲ ಎತ್ತೊಂದು ಪೋಯರು ಎತ್ತೊಂದು ಪೋ ತೂನಗ ಉಲಾಯಿ ಪೊತ್ತುನಾಗ ಶೋಕದ ಜಾಗತ್ತೆ ದಯವಿಟ್ಟು ಒರಂಬ ಬಂಡೆಕಲ್ಲು ಸುತ್ತ ಎನ್ಮ ನಾಡುಟ್ಟು ಒಂಜಿ ಬಂಡೆಕಲ್ಲು ಉಂಟು ಇಂದೆತ್ತು ಉಲಾಯಿ ಇಂದಕ್ಕೆ ಪೂರ್ವಡು ಒಂಜಿ ಸಾದಿ ಉಂಡು ಅಗಾಲದ ಐಟು ನಾಣೆ ಬರೋಲಿ ಅಂಚನೆ ಉತ್ತರದ ಒಂಜಿ ಸಾದಿ ಉಂಡು ಐಟ್ಲ ಆಣೆ ಬರೋಲಿ ಅಂಚನೆ ದಕ್ಷಿಣದಲ ಪಶ್ಚಿಮದ ಎಲ್ಯ ಒಂಜಿ ಯೋನಿ ಆಕಾರೋಡು ಪೂರ ಉಂಟು ತ್ರಿಕೋಣ ಆಕಾರೋಡು ಸೊ ಇಂಚಿನ ಒಂಜಿ ಬಂಡೆಕಲ್ಲದ ನಡುಟು ಇತ್ತೆ ಅಲ್ಪ ದಾದ ಉಂಡು ಕೆನ್ನ ಅಲ್ಪವು ನಿನ್ನೆ ಕಲ್ಲು ಕೊಂಚ ಪುದರಿಜ್ಜಿ ದಾದವು ನಿನ್ನಿ ಕಲ್ಲು ಪನ್ನಗ ಇಂದು ಒಂಜಿ ನಿನ್ನಿ ಕಲ್ಲ ತಿಂಚಿನ ಸುಮಾರು ಜಾಗಗಳು ನಿನ್ನಿ ಕಲ್ಲು ಬರೋಂಡು ನಮ್ಮ ಸುಳ್ಳಿ ಆಮೆಟ್ಲ ಉಂಡು ಈ ನಿನ್ನಿ ಕಲ್ಲು ಪನ್ನ ಒಂಜಿ ಎಕೋ ಆಪುಣದು ಜೋರಿ ಆ ಸೌಂಡ್ ಎಕೋ ಆಪುಣು ಇಂಚ ಎಕೋ ಆಪುನ ಅಂಚಿನ ಸೌಂಡ್ ಒಂಜಿ ವೇಳೆ ತೇರಾಂಡ್ಲ ಐತ ಉಲೈ ಏರಾಂಡ್ಲ ಕುಲ್ಲುದಿತ್ತುಂಡ ಹಾಗ ಮಾರ್ಗೋಡು ದೂರೋಡು ಪೋಪುನ ಸೌಂಡ್ ಉಲ್ಲ ಹಾಗ ಕೇನೋಡು ಉಲೈಡ್ ಕೆಬಿ ದಾಯ ಕೇನೋಡು ಬಂದಾಗ ಇಡೇ ಬತ್ತದವು ಎಕೋ ಆನಾಗ ಆ ಬಂಡೆ ಕಲ್ಲದಲ್ಲಿ ಪೋಪುನಾಗ ಅವು ಕೇನೋಡು ಶಬ್ದ ಸೊ ಇಂಚಿನ ಒಂಜಿ ನಿನ್ನೆ ಕಲ್ಲಡು ಒಂಜಿ ಯೋಗದ ತತ್ವ ಉಂಟು ಯೋಗದ ಕ್ರಿಯೆ ಉಂಟು ಅಪಂಡ ಈ ಯೋಗದ ಕ್ರಿಯೆ ದಾದ ಸ್ವಲ್ಪ ಕಾಲಭೈರವ ಪುನಂದು ಎಂಕ್ಲೆ ಬೇತೆ ದಾಲ ತೋಜ್ ಅಲ್ಪ ಇತ್ತೆ ತೋಜುನಿ ಕಾಲಭೈರವೆ ನಂಬಿಕೆ ಈ ಕಾಲಭೈರವಗು ಕೋಟೆದ ಕಾಲಭೈರವೆ ಅವು ಪೂರ ಉಂಡು ಅದು ಬಕ್ಕ ಅವು ನಿಧಿನು ರಕ್ಷಣೆ ಮಲ್ಪೆರೆ ಎತ್ತಿನ ಬಂದ ಐಕೊಂಜಿ ಸಿಂಬಾಲಿಕ್ ಆದ ಅಲ್ಪ ಒಂಜಿ ಚೇಳುದ ಚಿತ್ರಲು ಉಂಡು ಅಂಡೆ ನನ್ನ ಆಜಿ ಮಂಡೆ ಉಂಡು ರುಂಡ ಮಾಲೆಡು ಆಜಿ ಮಂಡೆ ಉಂಡು ಈ ರುಂಡ ಮಾಲೆಡು ಆಜಿ ಮಂಡೆಗ್ ಆಜಿ ನಮ್ಮದ ಎಕ್ಸ್ಪ್ರೆಷನ್ ಉಂಡು ಒಂಜೆಟು 4-5 ಪಾಡ್ದಿನಲ್ಲ ಉಂಡು ಅಂಚನೆ ಕುಡೊಂಜಿ ಮಂಡೆದ ಜಾಯ್ ತಿರ್ತದ ಅವು ಎಂಚ ಕಪಾಲದ ಲೆಕ್ಕ ಬತ್ತೊಂದೇನು ಪನ್ನಗ ಅವಳು ಮದ್ಯಪಾನನ ಅಥವಾ ಬಲಿಯ ಕೊರ್ಪುನಂಚಿನಲ್ಲ ವ್ಯವಸ್ಥೆ ಇತ್ತು ಅಂದ್ರೆ ತಾಂತ್ರಿಕಗೂ ಸಂಬಂಧಪಟ್ಟಿನಂಚಿನ ಕಾಲಭೈರವೇನು ಅವನ ಈ ತಾಂತ್ರಿಕವನ್ನ ಅಂಚಿನ ತಂತ್ರದವನ್ನ ಆ ಆಜಿ ಮಂಡೆನು ನೇಲಾದಿನೇ ಒಂಜಿ ತಂತ್ರವು ಮೂಲ ಏನ್ ಮಂಡದ ದೇಹ ಬಾ ಉಡುಪುನಿ ಬಂಡದಾದ ದೇಹ ಬಾ ಉಡಿ ಬಕ್ಕಲ ಎನ್ನ ಶರೀರ ಮೂಲ ಬೇಲೆ ಮಲ್ತೊಂದು ಪುಂಡು ಆ ಬೇಲೆ ನೀರು ಮಲ್ಪುಂಡು ಅವು ಎಂಕಲ ಆಜಿ ಚಕ್ರೋಲ್ ಮಲ್ಪುನಿ ಆಜಿ ಚಕ್ರಗೂ ಸುಬ್ರಹ್ಮಣ್ಯ ಎಂದು ಪುದಾರು ಷಡಾನನಂ ಕುಂಕುಮ ರಕ್ತವರ್ಣಂ ಬ್ರಹ್ಮನ್ ಪತೆ ಸೊ ಇಂಚಿನ ಒಂಜಿ ತತ್ವವು ಇತ್ತೆ ಈ ಆಜಿ
ರುಂಡ ಮಾಲೆನ ಪಾಡ್ದನ ಇಂಕ ಅರೆಷಡ್ ವರ್ಗೋಲೆನ್ಲ ಕಡ್ತದ ಮುಂಡೆ ರುಂಡ ಮಾಲೆ ಪಾಡ್ದೆನ್ಲ ಪನೋಲಿ ಇಂಚ ಸಹಜವಾದ ತೂಂಡ ಯೋಗಡು ಅಂತ ಉಲಾಯಿ ಪೋಂಡ ಅವಾಗ ಸುಬ್ರಹ್ಮಣ್ಯನೇ ತ್ಯಾಜಿ ಮಂಡೆ ಕಾಲ ಬೇರೆ ఆయన అమ్మేరు నటరాజ ಒಂಜಿ ಸ್ವರೂಪವು ಅಂಡಿ ನನ್ನ ತರತ ಮಿತ್ತು 7 ಉಚ್ಚುಂಡು ಆದಿಶೇಷ ದೆತೊನೊಲಿ ಅಥವಾ 7 ಉಚ್ಚುಲೆಂದು ದೆತೊನೊಲಿ ಅಂಚನೆ ಕೆಬಿಟ್ ಕುಂಡಾಲಡು ರಡ್ಡು ಉಚ್ಚುಂಡು ಅಂಚನೆ ಪುಗೇಲ್ಡು ರಡ್ಡು ಉಚ್ಚುಂಡು ಅಂಚನೆ ಈ ಕಾರದ ಮೊರಂಪುದ ನಡುಟು ಒಂಜಿ ಉಚ್ಚುಂಡು ಒಟ್ಟಿಗೆ 14 ಉಚ್ಚುಂಡು ಈ 14 ಉಚ್ಚು మనకు ఈ ఉచ్చుకు నాగవన్ నా ఆగ పర్వతత్ పరపున పరపున ఓపనగా లింగ శరీర అప్పుడు ఏత్ నమనేದ లింగోల్పన 12 ಜ್ಯೋತಿರ್ಲಿಂಗವನ್ ಬತ್ತೆ ಸಂಜೆ 14 ನಮನೇದ ಮೂಲು ಲಿಂಗೋಲು ಪುನಿಮುಲು ಐಗ ನಾಥ ಪಂತೋಡು 12 ಪಂತ್ ನಮನೇಳು 14 ಲಿಂಗೋಗು 14 ನಮನೇದ ವ್ಯವಸ್ಥೆ ಇನ್ನು ಪ್ರತಿ ಒರಿಯ ನವಲ ಇಡಪ್ಪನಂಜ ವ್ಯವಸ್ಥೆ ಇಂದಡಿ ಎನ್ನವು ಅವೇ ಜ್ಞಾನಪಾತ ಅಂದ್ರೆ ಪುನಿ ಅಂಡೆ ನನ್ನ ನಾಯಿ ಅಂಜನ ಉಚ್ಚುಲು ದ್ವಾದಶ ಲಿಂಗದ ನಾಗೆ ಅವು ಪೂರ ಸಿಂಬಾಲಿಕ್ ಪೂರ ಎಂಜವನಾಗ ಇರೇಗ ಇಂಚ ತೂನಾಗ ಉಚ್ಚು ಮಾತ್ರ ತೂಯಿನಿ ಇರೇ ಗೊತ್ತು ಬಿಡ ಆ ಉಚ್ಚು ಬಂಡ ನಾಗೆ ಬಂಡ ನಾ ಆಗ ಪರ್ವತತ್ತು ಪರಪುನ ಓಲು ಅವು ಲಿಂಗ ಶರೀರ ಆ ಲಿಂಗ ಶರೀರ ಬಂದಾಗ ಲಿಂಗ ಶರೀರ ಈ ಯಾನು ಪುಟ್ಟಿನಾಗ ಈ ಭೂಮಿದ ಗುರುತ್ವಾಕರ್ಷಣ ಶಕ್ತಿಯೇ ಎನ್ನ ಶರೀರ ಸುತ್ತಲ ಉಂತಿನತೆ ನೀರು ಆದಿಶೇಷ ಇಡೇ ಯೋಗ ಕಲ್ಪೆರೆ ಬತ್ತೇನು అంటే మూలు ప్రతి ఒరియన ఇట్లా ఆదిశేషనే ಯೋಗ ಕಲ್ಪನೆ ವೈದಿನಿ ಒಂದು ದುಂಬೋಲಿತ್ತೆ ದುಂಬಾಯ ಅಲ್ಪ ವಿಷ್ಣುನ ಪಜಾಯದಿತ್ತೆ ವಿಷ್ಣು ಐತ ಮಿತಿ ಜೆತ್ತೊಂದಿತ್ತೆ ಸೊ ಇಂಚ ಒಂಜಿ ತತ್ವ ಇಂದಿತ್ತೆ ವಿಷ್ಣು ಓಲು ಜೆತ್ತೊಂದಿತ್ತೆ ಭೂಮಿ ದಾಡಿಟ್ಟಾಂಡ ಎಂಚ ಅಂಚನೆ ಎಂಕಲ್ನ ಲಿಂಗ ಶರೀರ ಎಂಚ ಓಲ್ ಜೆತ್ತದುಪ್ಪೆ ఇప్పుడు ఆ ఎంకుల లింగ ఎన్న పాదొడ్దుల 10-15 మీటర్ అడిటు ఉప్పనంచిన లింగದ దక్షిణ ಧ್ರುವಟು ಬಲಿ ಇತ್ತೆ ಅಂದಾಂಡ ಪನ್ನಗ ಯಾನು ಬಲಿಯಾದ ಯಾನಿಜ್ಜಿ ಇತ್ತೆ ಮೂಲ ಭೂತ ಮಾತ್ರ ಉಂಡು ಪನ್ಪನಂಜ ಒಂಜಿ ಸ್ಥಿತಿ ಯಾನು ಉಂತೆಂಡ ಭೂತಾಳ ಪಾಂಡಿ ಅಂತ ಭೂತ ಆಳುನ ಪಾಂಡಿ ಆಳು ಪೇ ಈಗ ಆಳುವೆ ಅಂತ ಬನ್ನಿ ಪನಗ ರಾಜೇಂದೋರು ಯಾವಡು ಇತ್ತನ್ನ ಆಯ ದೇಹ ಭಾವನು ಬುಡ್ದು ಉಂತುದುಪ್ಪೋಡು ಆಯ ದೈವನೇ ಆದು ಉಂತುದುಪ್ಪೋಡು ಅಪ್ಪ ದೈವನೇ ಆದು ಇತ್ತಂಡ ಮಾತ್ರ ಆಯ ರಾಜ ಪ್ರತ್ಯಕ್ಷ ದೇವತ ನಿಜನೆಂಚ ದೇವತೆ ಐನೆ ಸೊ ಇಂಚಿನ ಒಂಜಿ ಲಿಂಗದ ತತ್ವ ಈ ಲಿಂಗದ ತೊಡಿತ ಅರ್ಧ ಲಿಂಗ ಭೂಮಿದ ಉಲೈಡುಂಡು ಪನ್ನಗ ಎನ್ನ ಪಾದೊಡ್ದುಲ ಆ ದಕ್ಷಿಣ ಧ್ರುವಪುನ ಯಾನೇ ಬಲಿಯಾಯಿನಂಚಿನ ಎನ್ನ ದಕ್ಷಿಣ ಧ್ರುವತ ನಡುಟು ಒರಿ ಜೈದೆ ಮೂಲು ವಿಷ್ಣು ಆಯ ನಾರಾಯಣೇನ್ ಈ ಜೈದಿನಾಯನ ಪೋಲುಡು ಒಂಜಿ ತಾವರ ಬೈದು ನಾವು ತಾವರ ಎನ್ನ ಮೂಲಾಧಾರ ಚಕ್ರ ಈ ಶರೀರ ಮೂಲ ಬ್ರಹ್ಮೆ ಮೂಲಿತ ಈ ಶರೀರ ಬ್ರಹ್ಮೆ ಎಂದು ಬಂದಾಗ ಯಾನು ವಾ ಭಾಷೆ ಬಣ್ಣಿನಿ ಅವು ವೈದಿಕ ಭಾಷೆಡ ಅಥವಾ ಪುರಾಣದ ಭಾಷೆಡ ಚತುರ್ಮುಖ ಬ್ರಹ್ಮೆ ಅವು ಎಂಕಲ್ನ ಭಾಷೆಗೆ ಬಂದಾಗ ಎಂಕಲ್ನ ಭಾಷೆಗೆ ಬಂದಾಗ ಬೆರ್ಮೇರು ಅಂದ ಆ ಬೆರ್ಮೇರು ಬಂದಾಗ ಅವು ಯಾನತ್ ಅವು ತತ್ ಯಾನತ್ ಅವು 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 ಎಂಕಲ್ನ ಈ ವ್ಯವಸ್ಥೆನೆ ದಯವಿನ ಇಂಚಿನ ಒಂಜಿ ವ್ಯವಸ್ಥೆ ಇದ್ದರೆ ಇದು ದಾದಾಂಡ ಮಲ್ಪೇರೆ ಸಾಧ್ಯ ಉಂಡಾನು ಇಡೀ ವ್ಯವಸ್ಥೆಯನ್ನು ಸೃಷ್ಟಿ ಮಲ್ತಿನ ಏರು ಬಂದಾಗ ಅವು ಈ ಶರೀರ ಬನ್ಪನಂಚಿನ ಬೆಮ್ಮೆರೇ ಸೃಷ್ಟಿ ಮಲ್ತಿನ ಅವು ಬೆಮ್ಮೆರ ಆವಡು ಇತ್ತುಂಡಾಯ್ ಪರಶುರಾಮ ಸೃಷ್ಟಿಡು ತುಳುನಾಡು ಇತ್ತುಂಡ ಮಾತ್ರ ಬಕ್ಕ ಬೇತೆ ಓಲಾಂಡ್ಲಾಂಡ ಅವು ಬೆಮ್ಮೆರಂದ ಅಪಚಿ ದಯವಿನ ಮುಲ್ಪ ಪುಟ್ಟುನಾಗ ಎಂಕಲ್ನ ಈ ಯಾನ್ ಪಂಡೆ ಪರಶುರಾಮ ಸೃಷ್ಟಿ ಅಂಚ ಅಂಕೋಲ್ ಹೊಡೆದ ಅಥವಾ ರತ್ನಗಿರಿ ಹಿಡ್ದ ಪಯ್ಯನ್ನೂರು ಮುಟ್ಟನ ಅಥವಾ ಕನ್ಯಾಕುಮಾರಿ ಮುಟ್ಟನ ಉಂಡು ತಿರುಗದು ಉಂಡು ನಾನು ಪಂತೇನೆ ಎಂಚ ತಿರುಗದುಂಡು ಇಂಚ ಇತ್ತಿನ ಉತ್ತರ ದಕ್ಷಿಣ ಇತ್ತಿನ ಈ ಭೂಮಿಗಳೊಂದು ಉತ್ತರ ದಕ್ಷಿಣ ಉಂಡು ಒಂದು ಮೂಲಿತ ರಿಪಲ್ಷನ್ ಆಪುಂಡು ಇಂದಿ ತಡಬದ ಅಂಟೋಡು ಇತ್ತಿನ ಇಂದಿಂಚ ತಿರುಗೋಡು ಸೊ ಅಂಚ ತಿರುಗದು ದೇವೇರ್ನ ನಾಡು ಕೇರಳ ಅಂದಾಂಡು ಎಂಕಲ್ನ ನಾಡು ದೈವಲ್ನ ನಾಡು ಅಂದಾಂಡು ಸೊ ಇಂಚಿನ ವ್ಯವಸ್ಥೆಡು ಏರು ಪೂರ ಮೂಲು ಪುಟ್ಟುವೇರು ಅಥವಾ ಏರು ಪೂರ ಮೂಲು ಬದುಕುವೇರು ಏರು ಪೂರ ಸೈಪೇರು ಅಕುಲು ಪೂರ ಮುಲ್ಪದ ವ್ಯವಸ್ಥೆದ ಉಲೈಡೇ ಸೇರುಡತ್ತಂದೆ ಬೇತೆ ಓಡೆಲ್ಲ ಪೋಯರೆ ಸಾಧ್ಯಸಿ ತೇಬನಾಗ ಇಂದು ಚಿರಂಜೀವಿ ನಕಲ್ನ ಊರು ಮೂಲು ಎಂಗುಲು 14 ಬಲಸದು 17 ಅನಾಗ ಭೂತ ಆಯೆಂದು ಬಂಡಾಗ ಆಯ ಲಿಂಗ ಶರೀರ ಆಯೆಂದು ಆ ಲಿಂಗ ಶರೀರ ಆಯ ಬಂದಾಗ ಆಯ ನನ್ನ ಪೋತಿ ಪೋಯರಜ್ಜಿ ಅಪ್ಪನ ಎಕಡೆ ಇತ್ತೀನಿ ಅವೇ ಭೂತ ಇತ್ತೀನಿ ಅಪ್ಪನ ಅವೇ ಒಂಜಿ ಭೂತ ಪ್ರತಿ ಓರಿಯನ ಉಲೈಡ ಅವು ಎಂಚ ಬೇಲೆ ಮಲ್ಪುಂಡು ಅಪ್ಪ ಮುಲ್ ಎಂಕಲ್ನ ಶರೀರ ನವರಸೋಲು ಈ ನವರಸೋಲು ನವನಾರಾಯಣ ಇರಂದು ಪಣ್ಣಿ ನವರಂಧ್ರಲ್ಲ ಉಂಡಾಯ್ತು ನವರಂಧ್ರಲ್ಲ ಉಂಡು ಸೊ ಇಂಚಿನ ವಸ್ತುವ ಉಂಡು ಇಂದಿತ ಒಲ್ತು ಬತ್ತಿ ನೀನು ಮೂಲಿತ ನವರಂಧ್ರಲು ಎಂಕಲ ಮುಲ್ಪಪ್ಪನಾಗ ಅಲ್ಪ ಒಂಜಿ ಕೃಷ್ಣ ಕುವಾರ ಅಂದು ಒಂಜಿ ರಂಧ್ರ ಉಂಡು ಅಲ್ಪರ್ದೆ ಮಾತ ಬಿದಾಯ ಬತ್ತಿ ನೀನು
ಅಂಚನೆ ಈ ರೀತಿ ಮೂಲ ನವರಸೋಲು ಅಂತ ಬಂದಾಗ ಈ ನವರಸೋಟು ಇಂದು ಈತ ಬೇಲೆ ಮಲ್ತೊಂದು ಉಂಡು ಅನ್ನಗ 10 ಒಂದು ದೇವನ ಮೂಲು ಒರ್ಮ ನಮ್ಮನೆದ ಧಾತುಲೆಡಿ ಸೃಷ್ಟಿ ಈ ಶರೀರ ಸರಿ ತಯಾರಾತನು 10 ಧಾತುಗು ಪರಾಶಕ್ತಿ ಎಂದು ಬುದಾರೆ ಪರಾಶಕ್ತಿ ಬಂದು ಕಾಸ್ಮಿಕ್ ಎನರ್ಜಿ అయితే తిర్తు బన్నాక విఐబిజి వైఓఆర్లో అల్ట్రావైలెట్ ఇన్ఫ్రారెడ్ ఎక్స్రేస్ గామా రేస్ రడార్ ఫ్రీక్వెన్సీ మైక్రోవేవ్ ಬಂದು 14 ಲೋಕದ 14 ಫ್ರೀಕ್ವೆನ್ಸಿ ಮೂಲ ತಿಕ್ಕೊಂಡು ನಾನು ಐದು ಪಿದೈದ ಅದೊಂದು ಆ ಗೇಜ್ ಇರ್ದು ಪಿದೈ ಅವು ಇಂದು ಕಾಸ್ಮಿಕ್ ಎನರ್ಜಿ ಅವನು ಪರಾಶಕ್ತಿ ಇಂಚಿನ ಪರಾಶಕ್ತಿ ವల్ల ಇಡೀ ಬ್ರಹ್ಮಾಂಡವೇ ವ್ಯಾಪಿಸಿದ ಶಕ್ತಿ ಮುಲ್ಪದ ಮಾತೆತ ಸೃಷ್ಟಿಗೆ ಅವು ಕಾರಣೀಭೂತವಾಯಿನ ಅಂಚಿನ ಶಕ್ತಿ ಇಂಚಿನ ಶಕ್ತಿ ಇದೇ ಇಂಚ ಬರ್ತೀನಿ ಎಂಗಲ್ನ ಊರಿಗೂ ದಾಯ ಬರ್ತಾನೆ ದಾಯಮನ ಒಂದುಂಜಿ ಯೋಗದ ಮುಲಿ ಕೌಲಾಚಾರ್ಯನ ಗತೆ ಎಂಗಲ್ ಭೃಗು ವಿಷ್ಣುನ ತೆಗೆಲೆ ತರ್ಪುನಿ ಅಲ್ತದ ಲಕ್ಷ್ಮಿ ಕೊಲ್ಲಾಪುರ ಕಾಳಿಯಾದ ಬರ್ಪುನಿ ಕಾಳಿಯಾದ ಬತ್ತದ ಉಪ್ಪುನಾಗ ಅಲ್ಪ ಅಡೆಗೆ ವರಿ ಜ್ಯೋತಿಬಾ ಬಂದೊಂಜಿ ವೀರಭದ್ರೆ ಬರ್ಪುನಿ ಅಂಚ ವೀರಭದ್ರೆ ದಾಯ ಬತ್ತಿನ ಮನ್ನಾಗ ಅವಳು ಈ ಮಸ್ತೇಂದ್ರನಾಥೆ ಬನ್ನ ತತ್ವವು ಅವಳು ಬಲಿ ಅವಳು ಬಲಿ ಯಾನಿಜ್ಜಿಯಿಂದ ಅವಳು ಈ ಯಾನಿಜ್ಜಿಯಿಂದ ಆಪುನ ಅಂಚಿನ ಕ್ರಿಯೆಕ್ ఆయన ಕೋಲಾಸುರೆ ಎಂದು ಈ ಕೋಲಾಸುರನ ಕೆರ್ದು ಕೌಲಾಚಾರಗೂ ಗುರು ಆಯ್ನಂಚಿನ ಮಸ್ತೇಂದ್ರನಾಥ ಇತ್ತೆ ತಯಾರಾಪುನಿ ಎಂಚ ಬದರಿಕಾಶ್ರಮಡು ದತ್ತಾತ್ರೇಯರೆಡ್ದು ವಿದ್ಯೆನ ಆತ್ಮವಿದ್ಯೆಲೆನು ಪುರ ಕಲ್ತದು ಐಡ್ದುಂಬು ಮೀಂದ ಬಾಯಿಡುಪ್ಪುನಗನೆ ಯಮುನಾ ನದಿ ತೀರೊಡುಪ್ಪುನಂಜ ಶಿವ ಪಾರ್ವತಿಯರ ಪಂತಿನ ಆತ್ಮವಿದ್ಯೆನು ಪುರ ಕಲ್ತಿನಂಚಿನ ಗುರು ಮಸ್ತೇಂದ್ರನಾಥ ಇತ್ತೆ ಕೌಲಾಚಾರಗೂ ಗುರು ಅಂದೆ ದೇಹ ಭಾವನು ಬುಡ್ದು ಅಂತು ಎಂಚಂತ ಕಲ್ತದಾಣ ಅಂಚ ಕಲ್ತಿಬಕ್ಕ ಅವ್ರು ಇಂಚಿ ಬರ್ಪೇರು ಇಂಚಿ ಬನ್ನಗ ಈ ನಿನ್ನಿ ಕಲ್ಲು ಪಾದೆದ ಕತೆವು ಅವನ ಎನ್ನ ಗುರುನ ಕತೆ ಉಂಡು ಅಲ್ಪರ್ದು ಸುರಾತಿನ ಕತೆ ಆ ಕಥೆಯನ್ನು ಪೂರ ಯಾನ ಇಂಚ ಪಿರ ತಿರುಗುತ್ತುನಗ ಆಯ್ತ ಸರಿ ಉಂಡತ್ ಇತ್ಯಾನ್ ಕೂಡ ಯಾನ ಅವೇ ತತ್ವನು ಕೂಡ ಆಯ್ತ ಜಾಗ ಕಂತಿ ಲೆಕ್ಕಾಂಡು ಕೂಡ ಇಡೆ ಮುಟ್ಟಾಯಿ ಲೆಕ್ಕಾಂಡು ಇಜಿಂಡ ಅವು ಗೊತ್ತೇಜಿ ನಾದಂದೆ ಗೊತ್ತಿಜ್ಜಿ ಇನಿ ಈತ ಮುಟ್ಟ ಅಲ್ಪ ಸಂಚಲನ ಇಜ್ಜಂದಿ ನಂಚಿನ ಒಂಜಿ ಇದಕ್ಕೆ ಇನಿ ಸಂಚಲನ ಬತ್ತನು ಅಂಡೆ ಅಪಗ ಮೂಲು ದಾದ ಮಲ್ಪೇರಿತೆ ಮಸ್ತ್ ಗುರು ಮಸ್ತೇನಾಥ ಮುಲ್ಪ ಬತ್ತದು ಧ್ಯಾನ ಮಲ್ಪೇರು ಸಾಧನೆ ಮಲ್ಪೇರು ಈ ಸಾಧನೆ ಮಲ್ಪುನಾಗ ಮೂಲು ದೇಹ ಭಾವನು ಬಿಡೋಡು ಇತ್ತು ಇಂದು ಈ ಮಸ್ತೇನಾಥರ ಬಂಡೆ ಬಂದಾಗ ಕವಿನಾರಾಯಣನ್ ತಿಗಲದನೊಟ್ಟು ಭಾವನೆಡು ಭಕ್ತಿಡು ಪ್ರೀತಿಡು ಈರ್ದಾದನ್ನು ಸಾಧನೆ ಮಲ್ಪರಿಂದ ಆ ಸಾಧನೆ ದೇಹ ಭಾವನೆ ಪೋನಗಲ ಆ ಸ್ಥಿತಿ ಉಪ್ಪುಂಡು ಖುಷೀತ ಸ್ಥಿತಿ ಆನಂದ ಸ್ಥಿತಿ ದೇಹ ಭಾವನೆ ಇಜ್ಜಂದಿನ ಸ್ಥಿತಿ ಈರುಳ್ಳರು ಅಂಡ್ ಶರೀರ ಇಜ್ಜಿನ್ ಅಂಚಿನ ಒಂದು ಸ್ಥಿತಿಯು ನಾನು ಇಂಚಿನ ಸ್ಥಿತಿ ಉಂತುನಾಗಲ್ಲ ಮೂಲಂಜಿ ಲಿಂಗ ಶರೀರ ಉಂಡ ಅವು ಪೂರ ಬೇಲೆ ಮಲ್ತುಂಡತ್ತೆ ನಾಲ ಇಜ್ಜಿ ಬಂಡಲ್ಲ ಅವು ಉಂಡು ಅಂಡ ಭಾವನೆ ಪಂಟು ಆ ಸ್ಥಿತಿ ಎನ್ನ ಶರೀರಲ್ಲ ಅವೇನು ಅನುಭವಿಸೋದುಂಡು ಆ ಸ್ಥಿತಿ ಒಂಜಿ ಸಮಾಧಿ ಸ್ಥಿತಿಯಿಂದ ಅಲ್ಪ ಒಂಜಿ ಶಾಂತ ರಸ ಬಂದೊಂಜಿ ರಸಲ ಉಂಡು ಆ ರಸ ಮೂಲತೆ ಏರು ಈ ಕವಿನಾರಾಯಣ ಮಸ್ತೇಂದ್ರನಾಥ್ ಈ ಮಸ್ತೇನಾಥ ಬನ್ನಗ ಮೀಂದ ಲೆಕ್ಕ ಇಂದ್ರಿಯ ಉಪ್ಪುನ ಇಂಚ ಪೂರ ಕತೆ ಉದ್ದ ಪೋಪುಂಡು ನಾನು ಅದೇ ಇಂದು ಮಸ್ತ್ಯ ಕಿಶೋರ ನ್ಯಾಯ ಮರ್ಕಟ ಕಿಶೋರ ನ್ಯಾಯ ಮಾರ್ಜಾಲ ಕಿಶೋರ ನ್ಯಾಯ ಬಂದು ಈ ಯೋಗದ ಕತೆಗ್ಲಂಬ್ರ ಕಲ್ಪಾಯನಂಚಿನ ಗುರುನ ಕತೆನು ಫಸ್ಟ್ ದೇಹ ಭಾವ ಬುಡ್ಪುನಿ ಅಂಚ ಐಡ್ದುಂಬ ಪರಶುರಾಮೆ ದೇಹ ಭಾವ ಬುಡ್ಪುನಿ ಪುರ ಕಲ್ಪದಾತನು ಮೂಲ ಪರಶುರಾಮ ಸೃಷ್ಟಿ ಪೂರ ಆತನು ಐಡ್ದು ಬಕ್ಕ ಗೌತಮ ಬುದ್ಧೆ ಅಲ್ಪ ದೇಹ ಭಾವ ಬುಡ್ಪುನಿ ಅಂಚಂದ ಕಲ್ಪಾಯಿ ಸೊ ಐಡ್ದು ಬಕ್ಕ ಮೂಲ ಇಂಚಿ ಎಂಕ್ಲನಾಡೆ ಬಂದಾಗ ಎಂಕ್ಲು ಭೂತ ದರ್ಶನ ಅವು ಎಂದು ಪುರ ಕನ್ನಗ ಇತ್ತೆ ಮುಟ್ಟ ಇರು ಯೋಗದ ಭಾಷೆಡು ಪಾತಿರ್ನಿ ಯೋಗದ ಭಾಷೆಡು ಇರೆಗು ಜಾಗ್ರತಾವಸ್ಥೆ ಸ್ವಪ್ನಾವಸ್ಥೆ ಸುಷುಪ್ತ ತುರಿಯ ಬಂದು ಸ್ಥಿತಿಗಿರು ಮುಟ್ಟ್ಯಾರು ಕಲ್ತದ್ದು ಕೂಡ ಪಿರ ಬರ್ರೆ ಉಂಡು ಇಂಚ ಬೋಪುನ ಕ್ರಿಯೆ ನೀ ಶರೀರ ದಿನೋಲ ಮಲ್ಪುಂಡು ಹೊಸ ತತ್ತವು ಪ್ರತಿದಿನ ಇರು ಜತ್ತಿ ಲೆಕ್ಕನೆ ಸ್ವಪ್ನಾವಸ್ಥೆಗೆ ಪೋಂಡು ಸುಷುಪ್ತಿಗೆ ಪೋಂಡು ತುರಿಯೋಗ ಪೋಂಡು ಅಲ್ಲಿ ಅಂಚನೆ ಪಿರ ಬತ್ತುಂಡು ಕಾಂಡೆ 4-5 ಗಂಟೆನಗ ಇರೆಗು ಜಾಗ್ರತಾವಸ್ಥೆಗೆ ಬಂದು ಟಪ್ಪ ಎಚ್ಚರಿಕೆ ಇಂದು ಶರೀರಗೂ ಗೊತ್ತಿತ್ತಿನ ಕತೆ ಇರೆಗ್ ಮುಲ್ ದಾಲ ಮಲ್ಪೆರೆಜ್ಜಿ ಇರ್ ಖಾಲಿ ಮನಿಪಂದ ಕುಲ್ಲುನಿ ಮಾತ್ರ ಅಬ್ಸರ್ವರ್ ಮಾತ್ರ ಇರ್ ತೂಪುನಯ ಸಾಕ್ಷಿ ಮಾತ್ರ ಯಾನ ಪಂಡದು ಇರೆಗ್ ತೂ ಒಂದು ಕುಲ್ಲು ನಿಜ ಖುಷಿ ಇಟ್ಟು ಇನ್ನು ಸಮಾಧಿ ಸ್ಥಿತಿಗೆ ಬೋಪನ ಕತೆ ಬಟ್ ಎಂಕಲ್ನ ಕತೆ ಇಂಚಿನ ಕತೆ ಎತ್ತು ಸಮಾಧಿ ಸ್ಥಿತಿಗೆ ಬೋಪನ ಕತೆ ಯೋಗದ ಕತೆ ಎಂಕಲ್ನ ಇಂದು ಜೋಗದ ಕತೆ ಮೂಲು ಉಲಾಯ್ಡು ಉಂಡು ಅವು ಪಿದೈಡ್ ಪ್ರಕಟ ಆಪುನು ಅವು ದರ್ಶನೋಡು ಬರ್ಪುನು ಸೊ ಇಂದಿತ್ತೆ
ಜೋಗ ಅಂದು ಅವು ಯೋಗ ಅಂದು ನನ್ನ ಇಂಚಿನ ಒಂಜಿ ಜೋಗದ ಕತೆಟ್ ಈ ಮಸ್ತೇನಾತೆರು ಸಾಧನೆ ಮಲ್ಪನಾಗ ಅಲ್ಪ ಹೂ ಪ್ರಕಟ ಅಂಡುಕೆನ ಕಾಲ ಭೈರವೇ ಬಂದು ಪ್ರಕಟಾಯೆ ಇತ್ತೆ ಈತ ಮುಟ್ಟ ಎತ್ತಿನ ಒಂಜಿ ದೇಹ ಭಾವದ ಯೋಗಿ ಇತ್ತೆ ಇಜ್ಜೆ ಇಂದಕ್ಕೆ ಕೌಲಾಚಾರ ಯನನೆ ಯಾನು ಬಲಿ ಮಲ್ಪು ನಿಂತು ಯಾನಿಜ್ಜಿ ಅವು ಮಾತ್ರ ಉಂಡು ಬರ್ನ ಸ್ಥಿತಿ ಉಂಟು ಇಂಚ ಕಾಲ ಭೈರವೇ ಅದು ಉಂತುನಾಗ ದಾದಾಂಡು ಅವನು ಹೂ ಕಾಲ ಭೈರವೇ ಅದು ಉಂತಿನಿ ಅವು ಯಾನು ದಿನೋಲ ಬನ್ಪೆರಿಗೆ ಲಿಂಗ ಶರೀರ ದಕ್ಷಿಣರು ಉತ್ತರ ಪರಪುಂಡು ಚಕ್ರೋಲು ಇಂದು ಪೂರ ಕತೆ ಬನ್ಪೆ ಸೊ ಇಂದಿತ್ತೆ ಕಾಲ ಭೈರವನ ಭೈರವ ರಡ್ಡು ಸರ್ತಿ ಶಬ್ದ ಮಲ್ತು ಪುಟ್ಟಿನ ಒಂದ್ಸರ್ತಿ ತಿರ್ತದ ಮಿತ್ತು ಆ ಈ ಊ ಏ ಓ ಐ ಓ ಅಂಪಂದು ಶಬ್ದ ಪೋಂಡ ಓಂ ಒಂದು ಪೋಂಡ ಪಿದೈ ಬನ್ನಗ ಅವು ಕೂಡ ಓಂ ಅದು ಕೂಡ ಪಿದೈಡ ಲಿಂಗ ಶರೀರ ಅದು ಕೂಡ ತಿರ್ತಿ ಚಪ್ಪುಂಡು ನಿರಂತರ ತಿರ್ಗೊಂದು ಶಬ್ದ ಮಲ್ತೊಂದು ಈ ಅಕ್ಷರಲಿನ ಸೃಷ್ಟಿ ಮಲ್ತೊಂದು ಪ್ರತಿ ದಳೋರ್ದುಲ ಒಂಜೊಂಜಿ ಅಕ್ಷರಲು ಪತ್ತೊಂಜಿ ದಿಕ್ಕಿಗೆ ಓಪುಂಡು 10 ದಿಕ್ಕು ಬಕ್ಕ ಒಂಜಿ ಜಾಗ ಸುರುತ ಸೆಂಟರ್ ಪಾಯಿಂಟ್ ಇಂಚ 14 ಭೈರವೇರನ ಸೃಷ್ಟಿ ಮಲ್ಪನಂಚಿನ ಕಾಲ ಭೈರವ ఆయన ఉలైడే 14 భైరవేర సృష్టి ఆపేరు అయితే ఉలైడే దాయబనకు ఆ ಒಂಜೊಂಜಿ ಅಕ್ಷರಲ ಭೈರವೇನೆ ಎಂಕುಲು ನೀತಿ ಲೆಟರ್ಸ್ ಬಂದು ಬರೆಯತ್ತೆ ಈ ಬರೆಯಿನ ಅಕ್ಷರ ಪೂರ ಭೈರವನಕುಲು ಒಂಜಿ ಭೈರವ ಆಯ್ತು ಭೈರವೇ ಬೇಕ ಭೈರವಿ ರಡ್ಡು ಸೇರ್ದಿಪ್ಪುನವು ಶಿವಶಕ್ತಿ ಯುಕ್ತವಾಯನ ಸ್ಥಿತಿಟು ಇಂಚ ಪ್ರತಿ ಒರಿಯನ ಉಲೈಡ್ಲುಂಡು ಇಂಚ ಉಪ್ಪು ನಂಚಿನ ಆ ಲಿಂಗ ಶರೀರ ಇತ್ತೆ ಐಟು ಓ ಶಕ್ತಿ ಸೃಷ್ಟಿ ಆಂಡು ಆ ಶಕ್ತಿಗೆ ಮೂಲಕ ಎಂಕಲ್ನ ಭಾಷೆಡು ಪರಾಶಕ್ತಿ ಎಂದು ಪಂಡ ಆ ಪರಾಶಕ್ತಿಯು ಒಂದು ಆ ಪರಾಶಕ್ತಿಗೂ ತುಳುವೇಶ್ವರಿ ಎಂದು ಬುದರು ಆ ಪಂಡ ಕಾಲಭೈರವೇನೆ ಕಾಲಭೈರವೆ ಉಪ್ಪು ನಂಚಿನ ಲಿಂಗ ಅವು ತುಳುವೇಶ್ವರೇ ನನ್ನ ಮೂರು ಶರೀರ ಒಂಜಿ ಉಂಡತ ಮಸ್ತೆ ಅನ್ನತ್ತೆ ನಾವು ಅವು ಬೆಮ್ಮೇರು ಪನ್ನಗ ಇನ್ನು ನಿತ್ಯ ಈತ ಪೂರ ಸೃಷ್ಟಿ ಮಲ್ಪನ ಏರ್ಗನ್ನಗ ಮೂರು ಮಸ್ತೆ ಅಂದನಾತೆ ಅವು ಬೆಮ್ಮೇರು ಸೊ ಈ ಬೆಮ್ಮೇರ್ನ ಸ್ಥಿತಿಟ್ಟು ಮೂಲಕ ಆ ತುಳು ಪನ್ಪುನಂಚಿನ ಒಂಜಿ ತತ್ವ ಎಂಚಿನುಂಡು ಅವು ಇತ್ತ ಮೂಲ ಸೃಷ್ಟಿ ಆಯರುಂಡು ಆ ಸೃಷ್ಟಿ ಆಪುನಂಚಿನ ಕ್ರಿಯೆ ಎಂಚ ಅಂದು ಬಂಡಗ ಯಾನು ತುಂಬ ಬಂತೇವರ ತೂ ಬಂಡದ ತುಳು ಬಂಡದ ತುಳು ಬಂಡ ತೂ ಮಗ ಲೂ ಬಂದಾಗ ತಿರ್ತಿರ್ದು ಮಿತ್ತು ಪರಪುಂಡು ಅವೇನು ಬಂತೇನೆ ಅಪಂಡ ಈ ತೀರ್ಥದ ಮಿತ್ತು ಓ ಬರತೀನಿ ಐಕೆ ಎಂಕುಲು ಉವೇ ದೈವಸ್ಥಾನದ ಉವೇ ಪೂಜೆ ಒಪ್ಪಡು ನಾಗನ ಒಪ್ಪಡು ಒಂಜಿ ತುಡಾರು ಬಂದು ಬತ್ತವನು ಹೌದು ತುಡಾರು ನಾವು ಜೋಲ ತುಡಾರು ಬಂಡದ ಮಾತ ತುಡಾರುಡೆ ಎತ್ತುಜಾರು ದಾಮನ ಎಂಕ್ಲೆ ದೇವರು ಉಲ್ಲೇರು ಇತ್ತೆ ಇನ್ನಿ ಕಾಲಕ್ಕೆ ದಾಯ ಪೋಯಿನಿ ಪ್ರಕೃತಿ ಅವಳು ತುಡಾರು ಇಜ್ಜಾಂಡು ಅಂದೆ ಅವಳು ಇತ್ತೆ ಒಂಜಿ ತುಡಾರು ಬೋಡು ಆ ತುಡಾರು ಅರಳೋಡು ಅಲ್ಪ ಸೊ ಈ ತುಡಾರು ಒಂಜಿ ಅಲ್ಪ ಅರಳಂಡ ಎಂಕಲ್ನ ತುಳು ಅಥವಾ ಈ ತುಳುವೇಶ್ವರೆ ಅಥವಾ ಈ ತುಳುನಾಡು ಪಂಚನ ನಾಥ ಬಂತ ಅಕಲು ಕೊರ್ತಿನಂಚಿನ ಈ ದೈವ ದೇವೇರು ಭೂತ ನಾಗೆ ಬನ್ಪನಂಚಿನ ಒಂಜಿ ತತ್ವಲು ಪೂರಲ ಇತ್ತೆ ಸುರುವುದು ಕೂಡ ಜಾಗ್ರತ ಆಪುಂಡು ಓ ಉಂತುದಿತ್ತುಂಡು ಅವು ಕೂಡ ಪರಪೆರ ಶುರು ಆಪುಂಡು ವಾ ಗುರುಕು ಎಂಕುಲು ಪ್ರಾಮುಖ್ಯತೆ ಈತ ಮಟ್ಟ ಕೊರ್ಜನ ಅವೇನು ಎಂಕುಲು ಕೂಡ ಕೊರ್ಲೆಕ್ಕ ಆಪುಂಡು ಎಂಕಲ್ನ ಉಲಾಯ್ಡವು ಜಾಗ್ರತ ಆಪುಂಡು ಅವೇನು ಎಂಕುಲು ಎನ್ನು ಅವೇನು ಖಂಡಿತ ಅವನು ಮೂಲ ಎನ್ನು ನಡೆದು ನಿನ್ನಿ ಕಲ್ಲದ ಉಲಾಯಿಕುಲ್ದೆ ಏನು ನೋಡ್ಬಂತ ಆಮೇಲೆ ಅಲ್ಪ ರಿಯಲ್ ತತ್ವ ಆಟೋಮೆಟಿಕ್ ಜಾಗ್ರತ ಅಪ್ಪ ಎಂಕುಲ್ದಲ್ಲ ಮಲ್ಪೆರಜ್ಜಿ ದಾಯಪನ್ನಗ ಅಲ್ಪ ಈ ಒಂಜಿ ವೇಳೆ ಇರ್ ಧ್ಯಾನ ಮಲ್ತಾರ್ನ ಕುಲ್ಯರ್ನ ಸಾಧನೆ ಮಲ್ತಾರ ಇರ್ನ ಭಯ ನಿವಾರಣೆ ಆಪುಂಡು ಪೋಡಿಗೆ ಪೋಪುಂಡು ದಾಯಪಂಡ ಥೈಮಸ್ ಗ್ಲ್ಯಾಂಡ್ ಓಪನ್ ಆಂಡ ಬಕ್ಕ ಪೋಡಿಗೆ ನೆಜ್ಜಿಂದ ಇರ್ನ ಕಿಡ್ನಿದ ಮಿತ್ರಪ್ಪನ ಅಡ್ರಿನಲಿನ್ ಹಾರ್ಮೋನ್ ರಿಲೀಸ್ ಆಪನ ಅಗತ್ಯ ಹೆಜ್ಜಿ ನಿತ್ತಿನ ಬಗ್ಗೆ ಇರಿಗೆ ಸಮಸ್ಯೆ ನೆಜ್ಜಿ ಖಂಡಿತ ದಾಯಗ ಅಪ್ಪಗ ಮೂಲ ಗುರು ಬೋಡು ಚೆನ್ನ ಗುರು ಬನ್ನದಿತ್ತೇರು ಎಂಚ ಮರತ್ತದೇ ಪೋಯಾರು ನಿಕ್ಕುಲು ಗುರುನು ಏರು ಗುರು ಈ ಮಸ್ತೆ ಅಂದ ನಾತೆ ಬನ್ನ ಗುರುನು ಮರತ್ತು ಪೋಯ ಎಂಕುಲು